ಹಲೋ ಶೈಲಣ್ಣ. ಹಾಂ, ಪನ್ಲೆ ಶೈಲಣ್ಣ. ಒಂದು ಬುಕ್ಕಿಂಗ್ ಮಾತ ಅಂದು ಹೆಲಿಕಾಪ್ಟರ್ದ ಬುಕ್ಕಿಂಗ್ ಮಲ್ತೆ ಕಡೆ. ಹಾಂ, ಏಪಣ್ಣ? ಎಕಡೆ ಅನ್ ಪೋದಿತ್ತೆ, ಬುಕ್ಕಿಂಗ್ ಮಾತ ಮಲ್ತೆ. ಹಾಂ ಹಾಂ ಆವ. ಏನ ಆವ. ಗೊತ್ತುಂಡ, ನಿಕ್ ಪಿರಾದ ಸೀಟ್ ತಿಕ್ಕುಂಡು ಮನಿ. ಪಿರ ಸೀಟಾ? ಪಿರ ಆ ಬೊಕ ಏನ ಮಲ್ತೆ, ಪಿರಾದ ಸೀಟ್ ಕುಳ್ಳುಂದ ಸರಿ ತ್ರೀಯರ್ ಆಪುಜತ. ಅಂದ್ ಅಂದ್ ತಿರ್ತು ಜೋರ. ಐಕ್ ಅಡೆಗೆ ಆಯ್ ಬರೆಪುನ ಇಲ್ಲ, ತಡೆಗೆ ಚಿಸಗ 500 ಬಾರ್ರೆ ಎದುರ ಸೀಟ್ ಸೀಟ್ ತಿಕ್ಕುಲಕ ಮಲ್ತೆ. 50 ರೂಪಾಯಿ ಕೊರಡ ಮಾರೆ ಆಗ್ಲಿ. ಅಂಚತ್ತು 2000 ಬೇತೇನೆ ಅನ್ ಕೊರ್ನಿ. 2000 ರೂಪಾಯಿ? ಬುಕ್ಕಿಂಗ್ ಇದ. ಹಾಂ, ಬುಕ್ಕಿಂಗ್ನ. ಹಾ. ಹಾಂ ಹಾಂ. ಬೊಕ್ಕ ನಿಕ್ ಪಿರ ಸೀಟ್ ತಿಕ್ಕುಂಡು. ಹಾಂ. ಐಕ್ ಹಾಂ. ಅಡೆಗೆ ಚಿಸಗ 500 ಪಾಡಿಯ, ಬೊಕ್ಕ ಎದುರ ಸೀಟ್ ಕೊರಿ. ಬಂದ. ಅತ್ತಿ. ಪೈಲಟ್ ನಾಲ್ ಬತ್ತು. ಹಾ. ಪಿರ ಒಂದೆ. ಒಂಚೂರು. ಹ್ಮ್. ತೋಜಿ ನಮ್ಮರ ಗ್ಲಾಸ್ ಓಪನ್ ಬರಪಣ. ಹಾ ಹಾ, ಅವೇ ಐಕನ್ ನಿನ್ನ ನಾಲ್ಪ ಕುಳ್ಳಾಯಿನಿ. ಅತ್ತು ಅದೇ. ಬೊಕ್ಕ ಏನ ಗೊತ್ತ ನಮ್ಮನೆ? ಹಾ. ಈ ನಿನ್ನ ಸೆಲ್ಫಿ ಮಾತ ದೆಪ್ಪು. ಹಾ. ಅನ್ನ ಗ್ರೂಪ್ ಮಾತ ಪಾಡೊಡ್ತಿ ದಾಯ ಪಂಡ. ಆ. ಅಕ್ಲೆಗ್ ಅಣ್ಣ ಅಣ್ಣ ಈ ಗಣೇಶ್ ಅಣ್ಣಗ್ಲೆ ಮಾತ ಆಸೆ ಆಪುಂಡು ಉಳ್ಳಾರೆ. ಗೊತ್ತಾಂಡ? ಆ. ಅಕ್ಲೆ ಒಂಜಿ ಮನಸ್ಸು ಬೇಜಾರ್ದಾಯ್. ಅವು ಅತ್ತಿ ಅವು ಗ್ಲಾಸ್ they ಪರಪಣ, ಫುಲ್ ಫುಲ್ ಗಲ್ಲ ಒಂದ they ಪರಪಣ ತಿರ್ತು. ಆಪುಂಡು ಆಪುಂಡು ಆಪುಂಡು. ಹಾಂ, ಪಿರಾದ ಪಿರದಾಯ್ತು. ಆಪುಂಡು ಆಪುಂಡ್ಯಾ. ಆಪಣತ. ಹ್ಮ್. ಹಾಂ ಹಾಂ, ಏಪ ಏಪ ಡೇಟ್ ಏಪ? ಎಲ್ಲ ಎಲ್ಲ. ಎಲ್ಲೆ? ಆಜಿ ಕಾಲಕ್ಕೆ ನಿನ್ನ ಉಂದು. ಎಲ್ಲೇನಾ? ಹಾ, ಎಲ್ಲ ಆಜಿ ಕಾಲಕ್ಕೆ ನಿನ್ನ ಟೈಮಿಂಗ್. ಟೈಮಿಂಗಾ? ಹಾಂ ಹಾಂ. ಹಾ. ಕೋಡೆ ಬರೋಡ್ಯಾನು? ಅದೇ ಸ್ಟೇಡಿಯಂಗು. ಈ ಉಪ್ಪುವಾರ ಅವಲೇ. ಸ್ಟೇಡಿಯಂ ಬಲ್ಲ ഞാൻ ಇಪ್ಪೆ. ಅವ ಹೆಂಗೊಂಜಿ ಏನ ಗೊತ್ತುಂಡ? ಹಾ. ಹೆಂಗೊಂಜಿ ಕಾಲ್ ಕೊಡ್ಪಡ. ಹಾ, ಪಲ್ಲೆ ಪಲ್ಲೆ. ಗ್ರೂಪ್ ಮಾತ ಪಾಠ ಮಾತ ಪಾಡೊಡ್ತಿ. ಜಿ ಮಾರೆ, ಪಾಡುಜಿ. ದಾಯ ಪಂಡ ಕೆಲವರೆ ಬೇಜಾರಾಪುಂಡು, ಬೊಕ ರಡ್ಡ್ ನಂಜಲನ ಕುಲ್ಲ ಉಲ್ಲೆರ್ ಎಂಕ್ಲ ಗ್ರೂಪ್. ಬೊರ್ಚಿ ಬೊರ್ಚಿ ಬೊರ್ಚಿ, ಬೊಕ ಪನ್ಪೇರ್ ಮಾರೆ, ಏನನ್ ಲೆತ ಜೆರು ಆಯ್ನ್ ಲೆತ ಪೋಯೆರ್ ಮಾರೆ. ಬೊಕ ಮಕ್ಲೆ ಒಂಜಿ ತಾಟ ಮಲ್ಪ ಬೋಡಿತ್ನ ಆ ದಿನೇಶನಕ್ಲೆಗ್. ಅದೇ, ಅಲ್ಪನೆ ಪೋಪುನಾ? ಅಲ್ಪನೆ ಪೋಪುನಾ? ಮಾತ ಆಸೆ ಆತ. ಅತ್ ಅಲ್ಪನೆ ಪೋಪುನಾ? ಹಾ, ಮಿತ್ತದ ಜಾಲ್ ಅಕ್ಲು ಬರ್ಪೇರತ, ಹೆಲಿಕಾಪ್ಟರ್ ಹೆಲಿಕಾಪ್ಟರ್ ಅಂತ ತೂಯೆರೆ. ಅಂಚ. ತಾಟ. ಹಾ ಕುಲ. ಗೆನ್ಪೊರ್ಚಿ ಮಾತ್ರ. ಹಾ ಹಾ, ಇಜ್ಜಿ. ಅಂಚ. ರೆಡಿ ಅಲ್ಲ? ಹಾ. ಬೊಕ ಏನ ಗೊತ್ತುಂಡ, ಬಂಜಿ ಗಟ್ಟಿ ದೀವು ನೋಡ್ಚಿ. ನೇ. ಅವಂತ ನಿಕ್ ಕಕ್ ನಿಕ್ ಅಭ್ಯಾಸ ಇಜ್ಜಾತ, ಎಂಕ್ಲೆನ. ಹಾ, ಅಭ್ಯಾಸ ಓರ್ಬೋದು. ಹಾ ಹಾ. ಅವಂತ ತರದಿಲ್ಲ ಕಾವನಿ. ಹಾ ಹಾ. ಅಂಚ. ಆವ್ ಆವ್, ಬೊಕ ಎಲ್ಲ ಒಂದು ರೆಡಿ ಆದಿಪ್ಪುಲ. ಬೆಲ್ಟ್ ಪೂರ ಕೊರ್ಪೆರ್ ಐಟ್, ಬೆಲ್ಟ್ ಪೂರ. ಹಾ, ಅವ್ರನ್ನೊಮ್ಮೆ. ಹಾ. ನಾನು ಅನ್ಯರ ಮಾರ, ಬ್ಯಾಂಗ್ಳೂರ್ ಪೋನ ಬೆಲ್ಟ್ ಬಾರ್ದಿನ ಇಜ್ಜಿ ಮಾರೆ. ಅಂದ ಅದೇ. ಒಂದು ಮಾರ್ರೆ. ಬೊಕ ಒಂದು ಒಂದು ಎಸಿ ಎಸಿ ಇಜ್ಜಿ ಐಟ್, ಒಂದು ಫ್ಯಾನ್ ಫ್ಯಾನ್. ಐನ ಫ್ಯಾನ್? ಅವು ಉಲೈಟ್. ಅವು ಮಾತ ಟೆನ್ಷನ್ ಮಲ್ಪೊಡ್ಚಿ ಮಾರ, ಅವು ಮಾತ ಸವಲತ್ತು. ಅಂಚತ್ ಅವತ್ I ಕೂಡ ಎಷ್ಟ ಕಟ್ಟೆ ಯಾನ್ ಪಂಡ, ಅಂಚತ್ ಎಂಕ್ ಬೊರ್ಚಿದಲ್ಲ, ಐಕ್ ಕೂಡ ಎಷ್ಟ ಕಟ್ಟರ ಉಂಡ ಮಾರೆ ಸಾವ್ ಐಕ್ ಬಂದಿಟ್ಟಿ. ಇಜ್ಜಿ, ಅವು ಮಾತ ಐತೆ. ಇಂಚ ಇಂಚ ಬರ್ಪುಜತ್, ಒಂದು ಪೂರ ಬರ್ಪುಜತ್ತ, ವಿಮಾನ ಪೂರ ಬರ್ಪುನತ, ಗಗನ ಸಾಕಿರಿ ಪೂರ ಕೊರ್ಪೆರತ ಮಾರೆ, ಏನ ಸಾವ್. ಗಗನ ಐಟ್ ನಡಪರ ಜಾಗ ಇಜ್ಜಿ ಮಾರ. ಅತ್ತಿ. ಒಂಜಿ ಐನ್ ಜನ ಯಾನ್ ಪಂಡ ಅಂಚ, ಯಾನ್ ಪಂಡ ಅಂಚತ್ ಗಗನ ಸಾಗಿರಿ ಪೂರ ಪೋಪೆರತ, ವಿಮಾನಡ್ ಕೊರ್ಪೆರತ ತಿಂಡಿ ಪೂರ, ನೀ ತಿಂಡಿ ಮಲ್ಲ ಮಲ್ಲ ಬಿಸ್ಕಿಟ್, ಅವು ಏನ್ ಬಿಸ್ಕಿಟ್ ಅತ್, ಮಲ್ಲ ಮಲ್ಲ ಸ್ನಾಕ್ಸ್ ಪೂರ. ಅವು ಮಾತ ದಾಲ ಬೊಡ್ಚಿ, ನಿಕ್ ಫೋನ್ ಯಾನ್ ರಡ್ಡ್ ಬಕೆಟ್ ಬೋಟಿ ದೆತ್ತ್ ಕೊರ್ಪೆ. ಅದಕ್ಕೆ ಆವ್ ಆವ್, ಸರಿ ಸರಿ. ಅವಿನ್. ಯಾನ್ ಏನ ಗೊತ್ತುಂಡೆ, ಐಟ್ ಬರ್ಪೆರ ಕೇನ ಕೂಡ ಆಗ್ಲೇ ಚಾರ್ಜ್ ಕೊರ್ರಂಡ, ಪೇಮೆಂಟ್ ಕೊರ್ರಂಡ ಅಂದ್ ಫಸ್ಟ್. ಅವು ಕಡೆ ಇಜ್ಜಿ, ಅವು ಮಾತ ದಾಲ ಇಜ್ಜಿ. ಹಾ. ರಡ್ಡ್ ಬಕೆಟ್ ಬೋಟಿ ಇಲ್ಲ, ಒಂಜಿ ಬಕೆಟ್ ಮಿಕ್ಸರ್ ಲಕ ಕೊರ್ಪೆ. ಐಟ್ ತಿನ್ನೊಲಿ ಅದೇ. ತಿನ್ನುವ. ಹಾ ಹಾ. ಹಾ. ತಿನ್ನೊಲಿ ಹಾ. ಆವ್ ಆವ್. ಆವ್ ಆವ್, ಸರಿ. ಆವ್ ಬರ್ಪ. ದೀಪ. ಹಾ, ಎಲ್ಲ ತಿಕ್ಕು, ಕಾಲ್ ಮಲ್ಪಿರೆಗ್. ಹಾ. ಆವ್. ಆವ್ ದೀಪ.